ಸೊಲ್ಮೆಲ್ ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಎಂಚುಲ್ಲರ್ ಮಾತೆರ್ಲ ಮಾತೆರ್ಲ ಸೌಖ್ಯ ಉಲ್ಲರ್ ನೆನ್ನಿವೆ ಯಾನ್ಲ ಸೌಖ್ಯ. ಉಂದೊಂಜಿ ಲತ್ತಂಡೆ ಉಂದು ತೂನಗಿಂಚ ಒಂಥರ ಗ್ರೀನ್ ಕಲರ್ ತೋಜುಂಡು ನನೊಂತೆ ದಿನ ಪೋಡು ಒಂತೆ ಬುಲೆವೊಡು ಒಂಥರ ಕೆಂಪು ಕಲರ್ ಬರ್ಪುಂಡು ಕಲರ್ ಚೇಂಜ್ ಆಪುನೆತ್ತ. ಗಂಟೆ ಪಂಡ ಅಜ್ಜಿ ಮುಕ್ಕಾಲ ದಾನ ಬೇಗ ಪೋಡು ಬಯ್ಯದಲ ಎಂತೆ ಡ್ರೆಸ್ ಕೊರ್ರುಂಡು ಬೊಕ್ಕ ಬಯ್ಯಗ್ ಉಜಿರೆ ಪಾರುಂಡು ಅಂಚ ಬೇಗ ಪಿದಾಡಿ. ಉಜಿರೆ ಪೋದಿತ್ತ ಕೋಡೆ ಮುರ ಕೋಡೆ ಪೋಯಿನಕ್ಲು ಇನಿತವರ ಪಿರ ಇಲ್ಲಾಗ ಪೋವೊಂದುಲ್ಲ ಯಾನ್ಲ ಎನ್ನ ಯಜಮಾನ್ರುಲ್ಲ ಅಮ್ಮನಕ್ಲು ಬಾಲೆ ಪೂರ ಜನಲ ಉಲ್ಲೆಲ್ಲೇರು ದೊಡ್ಡಮ್ಮನಕ್ಲು ಪೂರ ಉಲ್ಲೇರು. ಎನ್ನ ಅಣ್ಣೆ ಮುರನಿರು ತೀರಿಯರು ಪಂಡೆ ಮುರನೆಂಜಿ ವ್ಲಾಗ್ಡ್ ಆರ್ನ ಶುದ್ಧ ಇತ್ತು ಅಂಚ ಅಡೆ ಪೋದಿತ್ತ. ಇಲ್ಲಾಗ ಪೋನಾಗ ಸುದೆತ್ತ ಪೋವೊಂದಿತ್ತ ಗಿಳಿಕುಲ್ನ ಸೌಂಡ್ ಕೇಂಡ ಏತ್ ಗಿಳಿಕುಲಿತ್ತ ಬಯ್ಯನಾಗ. ಒಂಜಿ ಬಾನಡ್ ಏತ್ ಶೋಕು ಮೋಡ ಬಯ್ಯ ಸೂರ್ಯಾಸ್ತದ ಪೊರ್ತುಂದು ಆತನ ಮೋಡ ಬೊಕ್ಕ ದುಂಬು ಪೂರ ಒಂಥರ ಮಿಕ್ಸ್ ಆಯಿಲೆಕ ಅದಿತ್ತು ಶೋಕು ಕಲರ್ ಬಾರಿ ಶೋಕು ತೋಜೊಂದುಂಡು ಮುಲ್ಪ ಏತ್ ಶೋಕು ತೋಜೊಂತುಲ್ಲೆ ಪೂರ ತೂವರ ಬಾರಿ ಖುಷಿ ಆಪುಂಡು ಮಾತ್ರ. ಪ್ರಕೃತಿ ಸೌಂದರ್ಯ ಎಂಕುಲು ಪಿರ ಉಜಿರೆಗ್ ಬತ್ತುದ ಇಲ್ಲಾಗ್ ಪೋಯಿನಕುಲು. ಪೂರ ಜನ ಕುಲೊಂದು ಪಾತೆರೊಂದುಲ್ಲೆರ್. ದೊಡ್ಡಮ್ಮ ತುಲೆ ಪುಲ್ಲಿನ ಕುಜಲ್ನೆ ಇಪ್ಪುನ. ಎಂಚನ ಒಂಜಿ ಕಟ್ಟು ನೆಯ್ಯೊಂದುಲ್ಲೆರ್ ಎಂಕ್ ಅವು ಎಂಚ ಅಂದೇ ಗೊತ್ತಾವೊಂದಿಜ್ಜಿ. ನಾಲ್ ಎಸಲ್ಡ ದಾನ್ನ ನೆಯ್ಯೊಂದುಲ್ಲೆರ್. ಎನ್ನ ಯಜಮಾನ್ರು ಪಾಯಸ ತಿನ್ನೊಂದುಲ್ಲೆರ್. ನಂಗೆ ಬೇಡ ನಂಗೆ ಬೇಡ. ಮೂಲೊಂಜಿ ಬಾಲೆ ತುಲೆ ಬಾರಿ ಬೇಲೆ ಮಲ್ಪುವಲ್. ಯಾನ್ ತರಕಾರಿ ಕಟ್ ಮಲ್ತೊಂತೆ ಕಜಿಪುಗೊಂದು ಅಡೆ ಬತ್ತಲ್ ಟೊಮೆಟೊ ತೂದು ಟೊಮೆಟೊಡ್ ಗೊಬ್ಬುನ ನೀರು ಬೊಕ್ಕ ಜೋಕುಲೆಗ್ ನೀರು ಪಂಡಾಂಡತ್ತ ತುಚ್ಚರ ತೂವೊಂದುಲ್ಲಲ ಕೂಲಿ ಇಜ್ಜಿ. ಎಂಕಲ್ನ ಜಾನಿ ಬಾಬಾ. ಜೋಕುಲು ಇತ್ತುಂಡ ಇಲ್ಲಗ್ ಒಂಜಿ ಕಲೆ ಅತೆ ಜೋಕುಲು ಇಜ್ಜಾದ್ನ ಇಲ್ಲ್ ಬಾರಿ ಇಲ್ಲಡ್ ಇಪ್ಪುನನೆ ಬಾರಿ ಬೇಜಾರದ ಸಂಗತಿ. ಮನೆ ಮಕ್ಕಳಿರುವ ಮನೆ ಚಂದ ಇಂಚ ಪನ್ಪೆರ್. ಜೋಕುಲು ಬೋಡು ಇಲ್ಲಡ್ ಒವು ತರೆ ಬೆಚ್ಚ ಈನ ಟೆನ್ಷನ್ ಇತ್ತುಂಡಲ ಒರ ಜೋಕುಲೆನ್ ತೂಂಡ ಪೂರ ಮದತ್ ಪೋಪುಂಡು. ಕೋಡೆದ ವೀಡಿಯೋ ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಒಂಜಿ ತಿಂಗೊಲ್ದ ಬೊಲ್ಪು ಬೆಳದಿಂಗಳು ಚಂದ್ರದೇವೆರ್ ಏತ್ ಶೋಕು ತೋಜುವೆರ್ ತೂಲೆ. ಉಂದೆಟ್ ಎಂಕ್ಲೆ ಎಲ್ಯ ಇಪ್ಪುನಗ ಬಾಲ್ಯದ ನೆನಪುಂಡು ಎನ್ನೊಂಜಿ ಎನ್ನ ಪಂಡ ಎಂಕುಲು ಎಲ್ಯ ಇಪ್ಪುನಗ ಎಂಕುಲೆಲ್ಲ ಕರೆಂಟ್ ಪೂರ ದಾಲ ಇಜ್ಜಾಂಡ್ ಚಿಮಿನಿದ ಬೊಲ್ಪುಡು ಎಂಕುಲು ಓದೊಂದು ಪೂರ ಇತ್ತುನ. ಆ ಪೊರ್ತುಗು ಎಂಕುಲು ಒರೊರ ಪಿದಯಿ ಬತ್ತುದು ಇತ್ತೆ ಖಂಡಿತ ತೋಜಂದ್ ಅಕ್ಷರನೆ ತೋಜಂದ್ ಆಪಗ ತಿಂಗೊಲ್ದ ಬೊಲ್ಪುಗುಲ ಓದೊಲಿ ಅಂಚ ಆತ್ ಶೋಕು ತಿಂಗೊಲ್ದ ಬೊಲ್ಪು ಇತ್ತುಂಡು. ಬೊಕ್ಕ ಎಂಕುಲು ಎಲ್ಯ ಇಪ್ಪುನಗ ಎಂಕಲ್ನ ಅಮ್ಮ ಎಂಕಲೆನ ಇಲ್ಲದಲ್ಪ ಏರ್ಲ ಬೇತೆ ಇಲ್ಲ ಇತ್ತುಜಿ ಎಂಕಲ್ನ ಒಂಜೇ ಇಲ್ಲ್ ಇತ್ತುನ ಅಜ್ಜಿ ಇಲ್ಲ್ ಇತ್ತುಂಡು ಆಂಡ ಅಕುಲು ಅಲ್ಪ ಎಂಕುಲು ಪೋಪೆರ್ ಮಾತ ಕಡಿಮೆ ಮಾತ ಪಗೆಲ್ಡ್ ಮಾತ್ರ ಪೋವೊಂದಿಪ್ಪೆರ್. ಕತ್ತಲೆಗ್ ಎಂಕುಲು ಇಲ್ಲಡ್ ಇಪ್ಪೆದ್ನ ಅಪ್ಪ ಕೆಲಸ ಪೋಯೆರ್ನ ಬನ್ನ ಲೇಟ್ ಆವೊಂತುಂಡು ಆಪಗ ಅಮ್ಮ ಈ ತಿಂಗೊಲ್ದ ಬೊಲ್ಪುಗು ಎಂಕ್ಲೆನ ಪಿದಾಯಿಡ್ ಜಾಲುಗ್ಲೆ ತೊಂಬತ್ತದು ಕುಲ್ಲದು ಮಂತ ಕತೆ ಪನ್ಪುನ ಇತ್ತಂದು ಪಂಡ ಉಲಾಯಿಡ್ ಬೊಲ್ಪು ಚಿಮಿನಿದ ಮಾತ್ರ ಪಿದಯಿ ಬತ್ತುಂಡ ಕರೆಂಟ್ದ ಬೊಲ್ಪುದ ಲೆಕ್ಕನೆ ಈ ಬೆಳದಿಂಗಳು ತೋಜೊಂದಿತ್ತುಂಡು. ಅಮ್ಮಗ್ ಬಾರಿ ರಾಮಾಯಣ ಬೊಕ್ಕ ಮಹಾಭಾರತ ಬೊಕ್ಕ ಅಮ್ಮ ಚಂದಮಾಮ ಪುಸ್ತಕ ಒಂಜಿ ಇತ್ತುಂಡುಗೆ ಅಮ್ಮ ಓದೊಂತೆರಿಗೆ ಅವೇತ ಪೂರ ಕತೆ ಪನೊಂದಿತ್ತೆರ್ ಎಂಕ್ಲೆಗ್ ತಿಂಗೊಲ್ದ ಬೊಲ್ಪುಡು ಕುಲೊಂದು. ಕೆಲವು ಸಾರಿ ಎಂಕುಲು ಜಾಲುಡು ಕುಲೊಂದು ವನಸ್ ಮಲ್ಪೆದ್ ನಲಿಪೆದುಂಡು. ಜಾಲ್ ಗಂಬಿ ಪೂರ ಅಡ್ತೇರ್ನಂಡ ಒಂಜಿ ಪಜೆ ಪಾಡ್ದು ಐಟ್ ಕುಲ್ಲುದು ವನಸ್ ಮಲ್ತೊಂದಿಪ್ಪೆದ ಇಪ್ಪೆದ. ಇತ್ತೆ ಎನ್ನ ಮಗಕ್ಕಲ ಬೆಳದಿಂಗಳು ಪಂಡ ಮಸ್ತ್ ಬಾರಿ ಇಷ್ಟ. ಗೊರರ ಪಿದೈದ ಲೈಟ್ ಪಾಡ್ದಿತ್ತುಂಡಲ ಐನ್ ತೆಕ್ಕದ್ ಪೋದು ಪಿದೈಡ್ ಕುಲ್ಲುವೆ ತೂಪೆ ಬಾರಿ ಆಯಗ್ಲ ಖುಷಿ ಆಪುಂಡು ಎಂಜಾಯ್ ಮಲ್ಪೆ ಐಲ ತೂದು. ಇತ್ತೆ ಏರೆಗ್ಲ ಬೊಡ್ಚಿ ಇತ್ತೆ ಒಂಜಿ ಇಲ್ಲಾಡ್ ಕರೆಂಟ್ ಉಂಡು ಬೊಕ್ಕ ಸುತ್ತಮುತ್ತ ಲೈಟ್ಸ್ ಉಲ್ಲ ಅಂಚಾದ್ ತಿಂಗೊಲ್ದ ಬೊಲ್ಪು ಉಂಡ ಇಜ್ಜಂದೆ ಗೊತ್ತಾಂದ್. ಇಂಚ ಎಂಕಲ್ನ ಹಳ್ಳಿ ನಮ್ಮ ಹಳ್ಳಿ ಸೈಡ್ಗ್ ಪೋಂಡ ಹೆಚ್ಚಿಗೆ ಅವೆತ್ತ ಒಂಜಿ ಉಂದೆನ್ ಅನುಭವಿಸವೊಲಿ. ದಾಯೆ ಪಂಡ ಆ ಕರೆಂಟ್ದ ಬೊಲ್ಪುಗು ಇಲ್ಲದ ಪಿದಯಿ ಮಾತ್ರ ಬೊಲ್ಪು ಇಪ್ಪುಂಡು. ಆಂಡ ತಿಂಗೊಲ್ದ ಬೊಲ್ಪು ಅಂಚ ಅತ್ತ್ ಇಡೀ ಲೋಕೋಗೆ ಬೊಲ್ಪಾದಿಪ್ಪುಂಡು. ಮರಕುಲು ಪೂರ ಇತ್ತುಂದ ತೂವೊಡು ಐತ ನೆರಳು ಬೂರ್ನ ಪೂರ ಅವು ಮಾತ ತೂವರ ಬಾರಿ ಖುಷಿ ಆಪುಂಡು. ಅವು ಬಾಲ್ಯದ ನೆನಪು ನೆನಪಾಂಡ್ ಎಂಕ್ ಅಂಚ ಐನೊಂಜಿ ಪನ್ಕ ಅಂದಾಂಡ್. ಕಾಂಡೆ ಕಾಂಡೆ ರೊಟ್ಟಿ ಮಲ್ತಿತ್ತೆ ಚಾಗ್ ಚಾ ಪರ್ದು ಶಾಪ್ಗ್ ಪಿದಡೋಡು. ರೊಟ್ಟಿ ಬೊಕ್ಕ ಚಟ್ನಿ ಕನ್ನ ಚಾ. ಫ್ಯಾನ್ ಹಾರ್ದೆ ಅಂಡಲ ಸೆಕೆಟ್ಟು ತಡೆ ಒಂಜಿ ಎಲ್ಲ ಪೋಂದಿಲ್ಲಡಿ ಅಪ್ಪಲೆಲ್ಲ ಪೋಂದಿಲ್ಲ. ಈತು ಕೊಡ್ತುಂಟಲ್ಲ ಆಯಿಲ್ಲ ಅವೆಲ್ಲ ಉಂಟು ನನ್ನ ಒಟ್ಟಿಗೆನೆ. ಇನ್ನೊಂದು ಗೂಡು ದೀಪ ಯಾನೆ ಮಲ್ತಿನ್ನ ಕರಿನ ವರ್ಷದ ದೀಪಾವಳಿಗೆ. ನನ್ನ ಎಲ್ಲೇ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಾತೆರೆಗ್ಲ ಎಡ್ಡೆ ಆವಡ್. ಲೋಕ ಸಮಸ್ತ ಸುಖಿನೋ ಭವಂತು.